ಅಷ್ಟಮಿತಿಗೆ ಪ್ರಸನ್ನ ಶೆಟ್ಟಿ ಬೈಲೂರಿನ ಒಂಜಿ ಭಿನ್ನ ಪ್ರಯೋಗ ಎಡ್ಡೆ ಮಲ್ತೇರು ಡ್ರಾಮಾ ಎಡ್ಡೆ ಮಲ್ತೇರು ಒಂಜಿ ರಂಗಭೂಮಿಗೆ ನಾನೊಂಜಿ ಪೊಸತನದ ಸೇರ್ಪಡೆ ಅಂಡ್ ಪೂರ ಆ್ಯಕ್ಟರ್ಸ್ ಎಡ್ಡೆ ಮಲ್ತೇರು ರಂಗ ವಿನ್ಯಾಸಡ್ ಮಸ್ತ್ ಬದಲಾವಣೆ ಉಂಡು ಎಡ್ಡೆ ಡ್ರಾಮಾ ಮಾತಾಡ್ಲತ್ತಿಲ್ಲ. ನಮಸ್ಕಾರ ಮಾತಾಡಲಿಕ್ಕೆ ಖುಷಿ ಆಣಿ ನಾನು ಎಸ್ಪೆಷಲಿ ನಾಟಕದೊಂದು ಅಂತ ಗ್ಯಾಪ್ ಆದಿತ್ತಂದ್ರೆ ಮಸ್ತ್ ಎಡ್ಡೆ ನಾಟಕಗಳು ಬರೋದು ಪುಣ್ಯ ಆ್ಯಂಡ್ ಈ ನಾಟಕದ ಬಗ್ಗೆ ಒಂಚೂರು ಜಾಸ್ತಿ ಕ್ಯೂರಿಯಾಸಿಟಿ ಇತ್ತು ಒಂಜಿ ದಾಗಿಂದ ಕೇಳ ಪ್ರಸನ್ನ ಶೆಟ್ಟರ್ನ ಬಗ್ಗೆ ಪನೊಂದಿತ್ತೇರು ಆಯ್ತಾ ದಾದ ಲೈನ್ ಉಂಡು ಆಯ್ತಾ ವಿಷಯ ಪನೊಂದಿತ್ತೇರು ಆ್ಯಂಡ್ ಏನೊಂಜಿ ಟೈಟಲ್ ಸಾಂಗ್ಲ ಬಂತೇನೆ ಅಂಚ ಭಾರಿ ಎಕ್ಸೈಟ್ಮೆಂಟ್ ಎಂಕ್ಲೆ ಇತ್ತೇನೆ ಬಹುಶಃ ಒಂಜಿ ನಾಟಕ ರಂಗಡು ಒಂಜಿ ಹೊಸ ರೀತಿಯ ಪ್ರಯತ್ನ ಮಲ್ದಿರ ಅವು ಖಂಡಿತವಾದ್ಲು ಒಂಜಿ ಅಟ್ರಾಕ್ಟಿವ್ ವೇ ಪನೊಲಿ ಒಂಜಿ ಮೈಟ್ ನಾಟಕದ ಒಂಜಿ ದಾದ ಬೌಂಡ್ರಿಡ್ ನಾಟಕ ಮಲ್ಪೇರು ಐನೊಂಚೂರು ಮೀರ್ದು ಒಂಜಿ ಹೊಸತನ ಕಂತದ್ದು ನಾಟಕದ ಒಟ್ಟಿಗೂ ಒಂಚೂರು ಸಿನಿಮಾಲ ಮಿಕ್ಸ್ ಆಯ್ನ ಫೀಲ್ ಆಪುಂಡು ಈ ನಾಟಕ ಅಂತೂ ನಂಗೆ ಎಸ್ಪೆಷಲಿ ಆಯ್ತು ಒಟ್ಟಿಗೂ ನೆತ್ತ ಕಥೆದ ಲೈನ್ ದಾದ ಒಂಜಿ ಪಿಲಿ ಗೊಬ್ಬುನ ಒಂಜಿ ಕುಟುಂಬದ ಕಥೆನ ಪದೊಂಬ ಇದ್ದಾರೆ ಖಂಡಿತವಾದ್ಲ ಆ ತಾಸದ ಪೆಟ್ಟು ಈ ನಾಟಕದ ನಡು ಬಂದಾಗ ನಂಗೆ ಒಂಜಿ ರೀತಿ ರೋಮ ಸರ್ತ ಆಪುಂಡು ನಿರ್ಮಾಣ ಆಪುಂಡು ಸೊ ಅಂಚಾದ ನೆತ್ತ ಒಂಜಿ ಮೇಯ್ನ್ ಹೈಲೈಟ್ ದಾದಂದು ಕೇಳಿದಾಂಡ ಕಥೆದ ಒಟ್ಟಿಗೂ ಪ್ರಸನ್ನ ಶೆಟ್ಟರಿಗೆ ನಾನು ಮಲ್ಲ ಹ್ಯಾಟ್ಸ್ ಆಫ್ ದಾಯಕ್ ಬಂದ್ಪಂಡ ಆ ಒಂಜಿ ಸ್ಟೇಜ್ ಸೆಟ್ಟಿಂಗ್ ನಾನು ಯೂಸ್ ಮಾಡ್ತೀನಿ ಅಂಚಿನ ರೀತಿ ಆ ಮಿಡಲ್ಡು ನಾನು ಜಾಸ್ತಿ ರಿವೀಲ್ ಮಲ್ಪರ ಹೋಗ್ಬುಜಿ ಆ ಮಿಡಲ್ಡ್ ಹೆಂಗೆ ಖುಷಿಯಿಂದ ತಗೊಂಡು ಒಂಜಿ ಪಿಲಿ ಬರ್ಪುಂಡು ಒಂಜಿ ಸೀನ್ ಬರ್ಪುಂಡು ಅವಳು ಅವು ಏನು ಎಕ್ಸ್ಪೆಕ್ಟ್ಲ ಮಲ್ಪರ ಸಾಧ್ಯ ಇಜ್ಜಿ ಒಂದು ಸಿನಿಮ್ಯಾಟಿಕ್ ಎಕ್ಸ್ಪೀರಿಯನ್ಸ್ ಕೊರ್ಂಡು ಈ ಡ್ರಾಮಾ ಸೊ ಅಂಚಾದ ಏನು ಜಾಸ್ತಿ ರಿವೀಲ್ ಮಲ್ತಾರ ಆ ಕ್ಯೂರಿಯಾಸಿಟಿ ಪಾಯಿಂಟ್ ರಿವೀಲ್ ಮಲ್ತಿಲ್ಲ ಕಾವು ಸೊ ಪ್ರತಿಯೊಂದು ನನಗೆ ಏನೋ ಒಂದು ಕೇವಲ ಒಂಜಿ ನಾಟಕ ಅಂದತ್ತು ಒಂಜಿ ಸಿನಿಮೀಯ ರೀತಿಯ ಅಂಚಿನ ಎಕ್ಸ್ಪೀರಿಯನ್ಸ್ ಕೊರ್ಪುನ ಅಂಚಿನ ನಾಟಕ ಆಯ್ತು ಒಟ್ಟು ಕೊಂಚ ತುಳುನಾಡದ ಕಥೆ ಒಂದು ತುಳುನಾಡು ಪುಟ್ಟಿನ ಪ್ರತಿ ಊರಿಗಳು ಗೊತ್ತುಂಡು ಪಿಲಿ ವೇಷದ ಒಂಜಿ ಮಹಿಮೆ ದಾದ ಅದನ್ನ ಆಯ್ತ ಒಂಜಿ ವಿಶೇಷತೆ ದಾದ ಅಂದೆ ಸೊ ಐನು ಭಾರಿ ಅದ್ಭುತವಾದ ಪಂತೇರು ಪ್ರಸನ್ನ ಶೆಟ್ಟಿ ಬೈಲೂರು ಎಂಗ್ಲ ಸಿನಿಮಾಡಾರನ ಏಪಲ್ಲ ಒಂಜಿ ಕೊಡುಗೆ ಒಪ್ಪುಂಡೆ ಬಟ್ ಒಂದು ಒನ್ ಮ್ಯಾನ್ ಶೋ ಅರ್ನ ಪಂಡ ಸ್ಕ್ರಿಪ್ಟಿಂದ ಬಂದಾಗ ಆ್ಯಂಡ್ ಪ್ರತಿ ಊರಿಗೆ ಕಲಾವಿದೆಲ್ಲ ಅಕಲು ಮನೋಜ್ಞವಾದ ಅಭಿನಯ ಅಂತ ಪನೊಲಿ ನಂಗೆ ಒವೇ ಸಿನಿಮಾಗೆಲ್ಲ ಕಮ್ಮಿ ಜನ ಅಂಚಿನ ಅಭಿನಯ ಕೊಡ್ತಾರೆ ಏನು ಈತು ದಯ ಪಾತ್ರದಿಲ್ಲ ಅದು ಎಕ್ಸೈಟೆಡ್ ಆದ ಪಿರೇ ನನಗೆ ಅನ್ಎಕ್ಸ್ಪೆಕ್ಟೆಡ್ ನಿಖಿಲ್ ತಿಕ್ಕಿಯಾರೆ ಸೊ ಇಡೀ ತಂಡ ಗೆಡ್ಡ ಆವಡು ನಾನು ಅದು ಮಸ್ತ್ ಶೋಸ್ ಆಪ್ಲಕ್ಕ ಆವಡು ಸೆಕೆಂಡ್ ಶೋ ಇದ್ರೆ ನಾನು ಕೂಡ ಹೋಗ್ಬೇಡ ಹಾಂ ಖಂಡಿತ ಯಾನ್ ಪನೊಂದಿಲ್ಲತ್ತೆ ಯಾನು ಕೇವಲ ನಾಟಕ ಅಂತ ಬುಕ್ ಮಲ್ಪೊಚ್ಚಿ ನಾಟಕದ ಒಟ್ಟಿಗೂ ಒಂದು ಸಿನಿಮೀಯ ಎಕ್ಸ್ಪೀರಿಯನ್ಸ್ ಉಂಡು ಖಂಡಿತ ನಿಕ್ಲಿಗೆ ಏನು ಪನ್ಪುನದಾದ ಈ ನಾಟಕ ತೂನಾಗ ಅರ್ಥ ಅವು ಖಂಡಿತ ಬುಕ್ ಮಾಡ್ಕೊಳ್ಳಿ. ಎಸ್ ಥ್ಯಾಂಕ್ ಯು ಸೊ ಮಚ್. ಭಾರಿ ಸೂಪರ್ ಡ್ರಾಮಾ ತುಳು ರಂಗಭೂಮಿಡು ಒಂಜಿ ಅದ್ಭುತ ಚರಿತ್ರೆ ಸೃಷ್ಟಿ ಮಲ್ಪುನ ಚಿತ್ನ ಡ್ರಾಮಾ 100% ಮನ್ಪೇನು ಪಕ್ಕ ಇತ್ತೆ ಒಂಜಿ ಬಾಂಡ್ ಪೇಪರ್ ಕೊರನೆಲ್ಲ ಬರೆದು ಪಾಯ್ಡು ದಯ ಬನ್ನಾಗ ಆತು ಧೈರ್ಯ ದಯ ಬನ್ನಾಗ ಈ ಸರ್ತಿದ ನಮ್ಮ ನೆಕ್ಸ್ಟ್ ಸೀಸನ್ ಸ್ಟಾರ್ಟ್ ಆಪಿನೈಟಲ್ಲ 100 ಶೋ ಮಿತ್ತು ಪೋಪುನ ಚಿತ್ನ ಡ್ರಾಮಾ ಆತು ದಿನ ತಿಕ್ಕೊಂಡು ಬಂದ ಒಂಜಿ ದಿನಲ್ಲ ಪುರ್ಸೊ ತಿಪ್ಪಂದೆ ಈ ತಂಡಗೂ ಡ್ರಾಮಾ ತಿಕ್ಕೊಂಡು ಪ್ರತಿ ಊರಿ ಕಲಾವಿದರೆಲ್ಲ ಭಾರಿ ಪೊರ್ಲು ಮಂತದೆ ಆ್ಯಕ್ಟ್ ಮಂತಿದ್ದಾರೆ ಅಂಚೆನೆ ಟೆಕ್ನಿಕಲ್ ವರ್ಕಲ್ಲಿ ಅಂಚೆನೆ ಆತನ ಪ್ರಸನ್ನರ್ನ ನಿರ್ದೇಶನ ಬೊಕ ಸಂಭಾಷಣೆ ಬೊಕ 10 ವರ್ಷದ ಆ ಸಾರ್ಥಕತೆ ದಾದ ಪನ್ಪಿನವು ಈ ಒಂಜಿ ಅಷ್ಟಮಿ ಮನ್ಪಿನ ಡ್ರಾಮಾಡು ಮುರಿದು ಬೈದನು ಖಂಡಿತವಾದ್ಲ ನಿಕ್ಲ ಊರುಡು ನಿಕ್ಲೆ ಒಂಜಿ ಎಡ್ಡೆ ಡ್ರಾಮಾ ಬೋರ್ಡ್ ಪಂಡಂದ ಅಷ್ಟಮಿನ ಬುಕ್ ಮಲ್ಪಲೆ ಅಂಚೆನೆ ಪಿಲಿ ಪಂಡದಾದ ಪಿಲಿತ ರಂಗ್ ಪಂಡದಾದ ಪಿಲಿ ಪನ್ಪಿನವು ಮಾಲಿ ತುಳುನಾಡು ಮನೋರಂಜನೆ ಹತ್ತು ಪಿಲಿ ಪನ್ಪುನವು ದೇಹಗೆ ಸೀಮಿತ ಏನತ್ತು ಕುಬ್ಜ ಜೀವಲೆಗ್ ಆಪುನ ಹತ್ತು ಪನ್ಪಿನ ದಾಲ ಕಾನ್ಸೆಪ್ಟ್ನು ಅವೇನು ಮಾತ್ರ ದೂರ ಮಂತದ್ದು ಪಿಲಿ ಪನ್ಪಿನವು ಶುದ್ಧ ಭಕ್ತಿ ನಿಷ್ಠೆ ಎತ್ತನ್ ಬಂದಾಂಡ ಪಕ್ಕ ಎರೆಗ್ಲ ಪಿಲಿತ ವೇಷ ಪಾಡೋಲಿ ಆ ಪಿಲಿತ ವೇಷಡು ರಡ್ಡು ಪಂಗಡವರವಲ್ಲಿ ಮಾತಾ ತುಳುನಾಡದ ಪಿಲಿಕಲ್ನ ಪಂಗಡಲು ಒಟ್ಟಾದು ಪಿಲಿಪಾಡ್ದು ಐಟಾಪಿನ ಕಾಸನು ಪಾಪದಾಗಲೇ ಕೋಡ್ ಬಂದು ಮಂಚೆ ಎಡ್ಡೆ ಸಂದೇಶ 100% ಈ ಡ್ರಾಮಾ ನನಾತ್ ಯಶಸ್ವಿ ಆವಡು ಮಸ್ತ್ ಪ್ರದರ್ಶನ ತಿಕ್ಕಾಡು ಆ ದೇವೇರಡ ಏನು ನಟ್ವೆ. ಥ್ಯಾಂಕ್ ಯು. ಎಡ್ಡೆ ಡ್ರಾಮಾ ಖುಷಿ ಆಂಡ್ ಪ್ರಸನ್ನರ್ ನೆಟ್ ದಾದ ಮಲ್ದೇರು ಬನ್ನಾಗ ಆರ್ನ ಫಿಲ್ಮ್ದ ಟೆಕ್ನಾಲಜಿ ಯೂಸ್ ಮಲ್ದೇರು ನಾಟಕ ರಂಗಡು ಒಂದೊಂಜಿ ಹೊಸ ಪ್ರಯತ್ನ ಅತ್ತು ಆಂಡಲ ಒಂಜಿ ಮಲ್ದಿನ ಒಂಜಿ ಸಿನಿ ಟೆಕ್ನಿಕ್ ಮಲ್ದೇರು ಅವು ಖುಷಿ ಆಂಡ್ ಕತೆಲ ಅಂಚೆನೆ ಕಾಮಿಡಿಲ ಎಡ್ಡೆ ಎತ್ತನು ಪಿಲಿತ ಬಗ್ಗೆ ಒಂಜಿ ಸಂದೇಶ ಕೊಡ್ತೇರು ಖುಷಿ ಆಂಡ್ ಒಂದು ಡ್ರಾಮಾ ನಲ್ಲತ್ ಮಸ್ತ್ ನನ್ನ ಶೋ ಒಂದು ಪೋಯಿನ್ಲಕ ನನ್ನತ್ ಮಸ್ತ್ ಪ್ರದರ್ಶನ ಆವಡು ಅಂಚನೆ ಎಡ್ಡೆ ಆಪುನೊಂದು ಖಂಡಿತ ಭರವಸೆ ಉಂಡು. ಆಲ್ ದಿ ಬೆಸ್ಟ್ ಪ್ರಸನ್ನ ಶೆಟ್ಟಿ ಬೈಲೂರು. ಸಂದೀಪ್ ಅಣ್ಣ ಇತ್ತ ವಿಡಿಯೋ ಸ್ಟಾರ್ಟ್ ಆಪ್ ನೆಡ್ದು ತುಂಬಾ ಪಾತೆರಿಯ ಎಕ್ಸೈಟ್ಮೆಂಟ್ ಎಂಚೊಂಡು ಸೂಯಿ ನೆಡ್ದು ಬಕ್ಕ ಬನ್ಲ ಇತ್ತೆ ಎಂಚೊಂಡು ಇತ್ತೆ ಅಂತೂ ನಿಜವಾದ್ಲ ಏನಾಗುಲ್ ರಡ್ಡರ ತಿಂಗೋಲ್ ಏನ ಬೆಂತೆ ರೈತ ಬಿರವು ಅವು 100% ಸಕ್ಸಸ್ ಅಂಡ್ ಜನಕ್ಕಲ್ನ ಪ್ರತಿ ಒಂಜಿ ಸೀನೆಗ್ಲ ಬೊಬ್ಬೆ ಕ್ಲಾಪ್
ಮಸ್ತ್ ಖುಷಿ ಅಂಡ್ ಜನಗಳು ನಿಜವಾದ ಮಸ್ತ್ ಸಲ ಪನ್ಪೇರು ಒಂಜಿ ಪಿಕ್ಚರ್ ತೂಯಿಲ ಕಾರಣ ಪೂರ ನಾಟಕ ಪನ್ಪೇರು ಆಗುಲು ಒಂದು ನಿಜವಾದ ಅಗಲಿಗೆ ಅಂಚಿನೇ ಅನುಭವ ಆಂಡ್ ದೇವನಾಗ ಅಂಚಿನೇ ಅನುಭವ ಅವಡೊಂದು ಆತ ಟೆಕ್ನಿಕಲಿ ಸ್ಟ್ರಾಂಗ್ ಮಲ್ತಿ ನಾಟಕವನ್ನು ಮಲ್ತಿರ್ತಾರೆ ಇನಿ 100% ಸಕ್ಸಸ್ ನೆತ್ತ ಬಗ್ಗೆ ನನ್ನ ಎಂಕಲಿಗೆ ಡೌಟ್ಲ ಇಜ್ಜಿ ಅವುಗಳು ಏನು ಎಫರ್ಟ್ ಮಾಡ್ದಾರೆ ಪ್ರತಿ ಒಂಜಿ ಕಲಾವಿದರು ಪ್ರತಿ ಒಂಜಿ ಟೆಕ್ನಿಷಿಯನ್ಸ್ ಪ್ರತಿಯೊರಿಲ್ಲ ಏತ್ ಭಂಗ ಬಿಡ್ತಾರೆ ಅವು ಪೂರ ಇನ್ನೇಕ ಫಲ ತೆಗೊಂಡು ದೇವರವನ್ನು ಒಂಜಿ ಖಂಡಿತ ಮಲ್ಲ ಸಕ್ಸಸ್ ಮಲ್ತೇರೆ ನಾನು ನಮ್ಮ ತುಳುನಾಡದ ಜನಕುಲ್ನ ಕೈಟ್ ಅಗಳು ಖಂಡಿತ ಅವನ್ ಗೆಂದವನು ಖಂಡಿತ ಮಸ್ತ್ ಕಂಡಿಟ್ಟು ಹೆಂಗೆ 2-3 ಸೀನ್ ಲಾಸ್ಟ್ ಸೀನ್ ಉಪ್ಪುಡು ಸೆಮಿ ಕ್ಲೈಮ್ಯಾಕ್ಸ್ ದುಂಬುದ ಸೀನ್ ಉಪ್ಪು ಅಟ್ ಪೃಥ್ವಿ ಎಲ್ಲಿಯ ಹುಡುಗೆ ಮಲ್ದಿನ ಆ್ಯಕ್ಟಿಂಗ್ ಮಸ್ತ್ ಇರಿಗೆ ಮಸ್ತ್ ಓವರ್ಲ ಇಜ್ಜಿ ಮಸ್ತ್ ಕಮ್ಮಿಲ ಅನ್ಸುಜಿ ಫುಲ್ ಬ್ಯಾಲೆನ್ಸ್ಡ್ ಪರ್ಫಾರ್ಮೆನ್ಸ್ ನನಗೆ ಇರಿ ಏರು ಈ ನಾಟಕ ತೂಪೇನ ಆಯ್ ಪಿಲಿ ಆಯ್ತು ಅಬ್ಬರ ಅವು ಪೂರು ಮಾತ್ರ ತೂಪನತ್ತು ಆ ಪ್ರತಿಯೊಂದು 2-3 ಸೀನ್ ಬಂದಾಗ ಎಂಚಿನ ಕನ್ನಡಲ ಒಂಜಿ 2 ಪನಿ ನೀರು ಬರ್ಪುಂಡೆ ಅದ್ಭುತ ಖಂಡಿತ ಕೆಲವರಿಗೆ ಪಿಲಿ ಇಷ್ಟ ಇಜ್ಜಿಡ್ಲ ಈ ನಾಟಕ ದೀಪಕ ಪಿಲಿ ಖಂಡಿತ ಇಷ್ಟ ಆಪುಂಡು ಖಂಡಿತ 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 ಓಕೆ ಥ್ಯಾಂಕ್ ಯು ಅಪ್ ಟು ದ ಎಕ್ಸ್ಪೆಕ್ಟೇಷನ್ ಪಂಡ ಯಾನ್ ಸೀರಿಯಸ್ಲಿ ಪನ್ಪೆ ಒಂಜಿ ಸೆಕೆಂಡ್ ಅಂಚಿಂಚಿ ಪ್ರಸನ್ನ ಎನ್ನ ಟೀಮ್ದಾರ್ ಅಂದು ಯಾನ್ ಪುಗರ್ನತ್ ಸೀರಿಯಸ್ಲಿ ಪನ್ಪೆ ನೆತ್ತ ಪಿರೌಡ್ ಈ ನಾಟಕದ ಪಿರೌಡ್ ಬೆಂತಿನ ಭಂಗ ಇವನ್ ಪ್ರತಿ ಒಂಜಿ ಆರ್ಟಿಸ್ಟ್ಲ ಟೆಕ್ನಿಕಲಿ ಎಂಕಲ್ಲ ಇಟ್ಟು ಮಸ್ತ್ ಪ್ರಿಫರೆನ್ಸ್ ಕೊಡ್ಪೇರು ಅಂಚ ಅದು ಟೆಕ್ನಿಕಲಿ ಈಚ್ ಆ್ಯಂಡ್ ಎವ್ರಿ ಮೂಮೆಂಟ್ ಅವಳು ವಾಚ್ ಮಲ್ತಂಡ ಸೀರಿಯಸ್ಲಿ ಒಂಜಿ 2 ಗಂಟೆ 20 ನಿಮಿಷ ಕುಲ್ದು ಒಂಜಿ ಸಿನಿಮಾ ತೂಯಿ ಲೆಕ್ಕನೆ ಆಂಡ್ ಇಂಕ್ಲ ಸೀರಿಯಸ್ಲಿ ಪನ್ಪೆ ದಯ ಪಂಡ ನಮ್ಮಲ್ಲ ಅಂಚಿನನೇ ಪ್ರಯತ್ನ ಮಲ್ಪುನಕುಲು ಯಾನಿತ್ತೆ ಆ್ಯಸ್ ಅ ಆಡಿಯನ್ಸ್ ಪನೊಂದುಲ್ಲೆ ನಮ್ಮ ಟೀಮ್ ಅಂದು ಏನು ಪನ್ಪಿನತ್ ಸೀರಿಯಸ್ಲಿ ಏನು ಪನ್ಪೆ ಒಂದೊಂಜಿ ಬ್ಯೂಟಿಫುಲ್ ಡ್ರಾಮಾ ಒಂದು 100 ಶೋ ಪೋಪಿನೈಕ್ ಸೆಕೆಂಡ್ ಪಾತೆರನ ಇಜ್ಜಿ ಮಾತೆರ್ಲ ಎಡ್ಡೆ ಮಲ್ದೇರು ಯಾನ್ ಒಂಜೇ ನಟ್ಟುನು ಪಂಡ ಈ ಮಾತೆರೆಗ್ಲ ಪ್ರತಿ ಒಂಜಿ ಆರ್ಟಿಸ್ಟ್ ನೆತ್ತ ಪಿರೋಡ್ ಏರು ಬೆಂತೇರು ಪೂರ ಜನಕ್ಲೆ ದೇವೇರು ಆಯುಷ್ಯ ಆರೋಗ್ಯ ಕೊರಡು ನನ್ನಲಾತ್ ಬೆನ್ಪುನಾತ್ ತಾಕತ್ತು ಕೊರಡು ಪಂದು ಈ ಮುಖಾಂತರ ಪನೊಂದಲೆ ಯಾನ್ ಮಾತೇರು ಪ್ರತಿ ಒಂಜಿ ಆಡಿಯನ್ಸ್ ಪನ್ಪಿನಿ ಈ ಡ್ರಾಮನ್ ಏರ್ಲ ಮಿಸ್ ಮಲ್ಪಡ್ಸು ಖಂಡಿತ ಓರಾಂಡಲ ಒಲ್ಪ ಅವಕಾಶ ತಿಕ್ಕೊಂಡ ಪೋದು ಅಷ್ಟಮಿ ಡ್ರಾಮಾ ಒಂಜಿ ತೂಲೆ ಪಂದು ನನ್ನ ಬುಕ್ ಮಲ್ಪುನಕ್ಲೆ ಖಂಡಿತ ಒಂದು ಹೈಯೆಸ್ಟ್ ಬುಕ್ ಹಾಪುಂಡು ಪೇಪರ್ಡ್ ಆ್ಯಡ್ ಬರ್ಪುಂಡು ಇಟ್ಸ್ ಪ್ರಸನ್ನರ ನಂಬರ್ ಉಪ್ಪು ಈ ಜೆಂಡ ಈ ಟೀಮ್ದ ಏರ್ ಜವಾಬ್ದಾರಿಗೆ ಐತ ನಂಬರು ಇವನ್ ಎನ್ನ ಎಂಕ್ಲ ಕಾಲ್ ಬತ್ತಂಡ ಎಂಕ್ಲ ಕಾಲ್ ಮಲ್ಪನೆ ಎನ್ನ ಗುರ್ತದಕಲು ಕಾಲ್ ಮಲ್ತನೆ ನಾನು ರೆಫರೆನ್ಸ್ ನಂಬರ್ ಕೊರ್ಪೆ ಬುಕಿಂಗ್ ಮಲ್ಪೊಲಿ ಖಂಡಿತವಾದ್ಲ ಇತ್ತೆ ಇನಿ ಹೆಂಗೆ ಹಾಪುಂಡು ರಾತ್ರಿ 12 ಗಂಟೆದಲ್ಲೇ ಒಂಜಿ 20-30 ಶೋ ಬುಕ್ ಆವು ಅಂಚ ದಯಪಂಡ ಯಾನ್ಲ ಪೂರ ಜನ ರಿವ್ಯೂ ಕೇಂಡೆ ಮಸ್ತ್ ಜನ ಎಡ್ಡೆ ರಿವ್ಯೂ ಕೊರಿಯರು ಸೂಪರ್ ಡ್ರಾಮಾ ಪಂಡೇರು ಪಂಡ ಮಸ್ತ್ ಮಲ್ಲ ಕಲಾವಿದೇರು ಟೀಮ್ ಕಾಟ ದಿನಕಲು ಪೂರ ತಿಕ್ಕೇರು ಮಸ್ತ್ ಪಂಡೇರು ಸೀರಿಯಸ್ಲಿ ಸೂಪರ್ ಬಾತನ್ ಮಸ್ತ್ ಖುಷಿ ಅಂಡ್ ನಮ್ಮ ಚೈತನ್ಯಕ್ಕೆ 10 ವರ್ಷ ಅಂಡ್ ಸೊ 10ನೇ ವರ್ಷದ ಈ ಒಂಜಿ ಸೆಲೆಬ್ರೇಷನ್ ಶುಭ ಸಂದರ್ಭಡು ನಮ್ಮ ಅಷ್ಟಮಿ ಲಾಸ್ಟ್ ಟೈಮ್ ನಮ್ಮ 2014 ಸ್ಟಾರ್ಟ್ ಮಾಡ್ತಿದ್ದ ಯಾನ್ ಲೆತ್ತ ಮೇರ್ಲೆತ್ತ ಡ್ರಾಮಡು ಬಲೆ ತೆಲ್ಪಲೆ ಒಂದು ಡ್ರಾಮಾ ಸ್ಟಾರ್ಟ್ ಮಾಡ್ತಿತ್ತ ಫಸ್ಟ್ ಡ್ರಾಮಾ ಸೊ ಅವು ಅಷ್ಟಮಿದ ಟೈಮ್ ಬಿಡುಗಡೆ ಆದಿತ್ತು ಸೊ ಒಂದು ಅಷ್ಟಮಿ ಪನ್ಪಿನ ನಾಟಕನೇ ನಮ್ಮ ಈ ಸರ್ತಿ 10 ವರ್ಷ ಬಿಡ್ದು ರಿಲೀಸ್ ಮಾಡ್ದೆ ಸೊ ನಮ್ಮ ಫಸ್ಟ್ ಟೈಮ್ಲ ನಮ್ಮ ಎಕ್ಸ್ಪೆರಿಮೆಂಟಲ್ ಅಲ್ತಿತ್ತ 10ನೇ ಸರ್ತಿಲ ಎಕ್ಸ್ಪೆರಿಮೆಂಟ್ ಅಲ್ದೇರು ಸೊ ಮಸ್ತ್ ಅದ್ಭುತ ಆಯ್ನ ತುಂಬ ಎಂಟರ್ಟೈನ್ಮೆಂಟ್ ಆಯ್ನ ಡ್ರಾಮಾ ದಾಯ ಬಂಡದ ಬನ್ನಗೆ ಪ್ರತಿಯೊಂದು ಆ್ಯಕ್ಟಿಂಗ್ ಆವಡು ನಮ್ಮ ಟೆಕ್ನಿಷಿಯನ್ನ ವರ್ಕ್ ಆವಡು ಅತ್ತಡ ಟೆಕ್ನಿಕಲಿ ವರ್ಕ್ ಅದು ಉಪ್ಪಡು ಬೊಕ್ಕ ಸೆಟ್ಟಿಂಗ್ ದ ವರ್ಕ್ ನಮ್ಮ ಬೊಕ್ಕ ನೆಟ್ ಆರ್ಟಿಸ್ಟ್ನಾಗೆಲ್ಲ ಸೆಟ್ಟಿಂಗ್ ವರ್ಕ್ ಆಡು ಬೇನೊಂದುಲ್ಲೇರು ಸೆಟ್ಟಿಂಗ್ದಾಗೆಲ್ಲ ಆರ್ಟಿಸ್ಟ್ ಅದು ಬೇನೊಂದುಲ್ಲ ಸಕಲ ಮೂಲ ಆಲ್ರೌಂಡರ್ ಆದ ಬೇನೊಂದುಲ್ಲೇರಿ ಡ್ರಾಮಡು ಮಸ್ತ್ ಖುಷಿ ಅಣ್ಣು ಒಂಜಿ ನಮಕ್ ಫಿಲ್ಮ್ ದ ಲೆವೆಲ್ಡ್ ಶೂಟಿಂಗ್ ಒಂದು ಪಟ ನಮಗೆ ಶೂಟಿಂಗ್ ಮಲ್ತದ್ಲ ನಮಗೆ ತೆರೆದ ಮಿತ್ತು ತೋಜ ಇರು ಪಂಡ ಸ್ಕ್ರೀನ್ ಪ್ಲೇ ಅವಾರ್ಡ್ ಹೊಸ ಶೈಲಿ ಬರ್ತದೆ ಇಂಕ 100% ಗೊತ್ತುಂಡು ಒಂದು ನೆಕ್ಸ್ಟ್ ಅಷ್ಟಮಿ ಮುಟ್ಟ ನಿರಂತರವಾದ ಬಲ್ಪುಂಡು ಸೊ ಪಾತ್ರೆ ನಮ್ಮ ಹಿರಿಯ ಕಲಾವಿದರಲ್ಲಿ ಅಡ್ಡೆ ಆತನ ಭಾರಿ ಶೋಕ ಆತ ನಾಟಕ ನಿಂಜೆ ಫಿಲ್ಮ್ ದಿಲಕ ಆತನ ಭಾರಿ ಪೋರು ಅಕ್ಕ ಪ್ರಸರನ ಡೈರೆಕ್ಷನ್ ಮಂಡ ಅಂಚು ಇಪ್ಪುಂಡು ಒಂದು ಎಂಕಲೆ ಗೊತ್ತುಂಡು ಎಂಕಲು ಫಸ್ಟ್ ನಾಟಕ ಮಾಡ್ತೀನಿ ಬಲೆ ತೆಲಿಪಾಲೆ ಐಟಿಂಗ್ 20 ಆ್ಯಕ್ಟ್ ಮಾಡ್ದ ಅವು ಆತು ಭಂಗ ಬಂಡ ಒಂಜಿ 4 ತಿಂಗಳು ಟ್ರಯಲ್ ಎಂಕ್ರಿ ಅಪ್ಪಂಡ ರೆಕಾರ್ಡಿಂಗ್ ನಾಟಕ ಅಂಡ ಲಿಪ್ಸ್ ಮಾತು ಈ ಮೂಮೆಂಟ್ ಅವಂಡ ಅವು 10 ಜನಕ್ಕೆ ದೇಖಲಾಯ್ಕೆ ಗೊತ್ತುಜ್ಜಿ ಅಣ್ಣ 35 ಶೋ ಹೋತನು ಒಂದು ಖಂಡಿತ 100 ಗ್ಯಾರಂಟಿ ಪಕ್ಕ ಖಂಡಿತ ಅವನು ಖಂಡಿತ ತುಳುನಾಟದ ಜವಣಿ ಅದು ರಾಕೇಶ್ ಗೋಲನಲ್ಲ ಎಮೋಷನಲ್ ಸೀನ್ ಇತ್ತನೆ ಎಂಕ ಎಮೋಷನಲ್ ದಾಯ ಬಂಡದ ಬಣ್ಣ ಯಾನ್ಲ 3 ವರ್ಷ ಪಿಲಿವಾಡ್ದಿತ್ತಿನ ಒಂದೇ ಪಂಡ ಕಾಮಿಡಿ ಕಿಲಾಡಿಗೆ ಬೋರ್ಡ್ ತುಂಬು ಸೊ ಯಾನ್ ಇನಿ ಕಾಮಿಡಿ ಕಿಲಾಡಿ ಉಪ್ಪರೇ ರೀಸನ್ಲ ಪ್ರಸನ್ನೇ ರೇ ದಾಯ ಬಂಡ ಅರ್ನ ಡೈರೆಕ್ಷನ್ ಬೆನೊಂದಿತ್ತಿನ ಅಂಚಿತ್ತಿನ ಹೆಂಗೆ ಫಸ್ಟ್ ಟೈಮ್ ಇನ್ನು ಮೋನೆಗೆ ಬಣ್ಣ ಬೂಜಿದಿನ್ಲ ಅರ್ನ ಟೀಮ್ಡೆ ಆರೆ
ಸೊ ಅಂಚಾದ ಅರೆಗೆ ಎಂಕ ಲೇಪಲ್ಲ ಚಿರರುಣಿ ಗುರುಸಮಾನ ಗುರುಕುಲೆ ಯಾರು ಆ್ಯಕ್ಟಿಂಗ್ ಎಂಕಾರು ಒರಿಯ ಗುರು ಸೊ ಅಂಚಾದ ಇನ್ನು ಏನ್ ದಾದ ಆದಿತ್ತಂಡಲ್ಲ ಸೊ ಪ್ರಸನ್ನೇರು ಸೊ ಅಂಚನೆ ಆರು ಅದಗೆಲ್ಲ ಬಂದಿತ್ತೇರು ನಮ್ಮ ಟೀಮ್ ಚೈತನ್ಯ ಮನ್ಪಿನ ಒಂಜಿ ಹೊಸ ಆರ್ಟಿಸ್ಟ್ನಾಗಲೇನ ಕ್ರಿಯೇಟ್ ಮಲ್ಪುನ ಅಂಚಿತ್ತಿನ ಒಂಜಿ ಕಂಪೆನಿ ಆವಡು ಸೊ ಅಂಚೆ ಐತ ಪ್ರಕಾರನೇ ನಡತಂದುಲ್ಲೇರು ಸೊ ಅವಡು ಅರೆಗ್ಲು ಆಲ್ ದ ಬೆಸ್ಟ್ ಅರ್ನೋಟ್ ಎಂಕಲ್ ಏಪಗ್ಲು ಥ್ಯಾಂಕ್ ಯು